ಏಲ ಮುಕ್ಕಳಿಗೆ ಪಿದಾರ್ದು ಸೀದ ಬಸ್ ಸ್ಟ್ಯಾಂಡ್ಗೆ ಪೋಯೆ. ಒಂಜಿ ಕಾಲು ಗಂಟೆ ಕಾಪಣಗ ನಮ್ಮೂರದ ಮಹಾಲಕ್ಷ್ಮಿ ಬಸ್ ಬತ್ತನ. ಬಸ್ ಬರ್ದು ಸೀದ ಏನು ಕುಂಬ್ಳೆಗೆ ಪೋಯೆ. ಕುಂಬ್ಳೆಗೆ ಎತ್ತಿನ ನೆನಪಾಂಡ್ ಒಂಜಿ ಚಾ ಪರ್ಕ ಪಂಡದು. ಒಂಜಿ ಹೋಟೆಲ್ಗೆ ಹೋದು ಒಂಜಿ ಸಾಧಾರಣ ಮಲ್ಲ ಎಡ್ಡೆ ಜನ ಒಂಜಿ ಚಾ ಪರದು ಪಿದೈ ಬತ್ತು ತೋಂಡೆ. ಒಂತೆ ಬರ್ದು ಒಂಜಿ ಅರ್ಧ ಗಂಟೆ ಕರಿದನ ಫ್ರೆಂಡ್ ಬತ್ತು. ಫ್ರೆಂಡ್ ನೊಟ್ಟಿಗೆ ಸೀದ ದೂರ ಪೋಯ್ ಪಂಡ ನಮ್ಮ ಸೀದ ಮಂಗಳೂರಿಗೆ ಪೋಯ, ಭಾರತ್ ಸಿನಿಮಾಗೆ ಪೋಯ. ವಾ ಮೂವಿ ತುಯರ ಪಂಡ ಸೂ ಫ್ರಮ್ ಸೋ ಪನ್ಪುನ ಮೂವಿ ತುಯರ ಪೋಯ. ಅಂಚನೆ ಪತ್ತೊಂಜೆ ಕಾಲನ ಸುರಾದು ಒಂಜೆ ಮುಕ್ಕಲನ ಶೋ ಮುಗಿಂಡು. ಶೋ ಮುಗಿದು ಸೀದ ಒಂಜಿ ಹೋಟೆಲ್ಗೆ ಉನಿಯರ ಪೋಯ. ಹೋಟೆಲ್ದ ಪುದರ್ ಮರ್ತಂಡು. ಬಾರಿ ಪೊರ್ಲದ ದೊಣ್ಣೆ ಬಿರಿಯಾನಿ ಆತಂಡು, ದೊಣ್ಣೆ ಚಿಕನ್ ಬಿರಿಯಾನಿ ಆತಂಡು. ಬಾರಿ ಪೊರ್ಲ ಆತಂಡು, ಭಯಂಕರ ಇಷ್ಟ ಅಂಡ್. ಐನೂರ ತಿಂದು ಸೀದ ಅಲ್ಪ ತೋಂಡ. ಅವಾಗ ಎಡ್ಡೆ ಗಾಳಿ ಬರ್ಸ ಬತ್ತಂಡು. ಅಲ್ಪ ಸೀದ ಬಸ್ ಸ್ಟ್ಯಾಂಡ್ ಇಡ್ಬೋದು ಕುಳ್ಳೋಣ ಅಂತ ಪೊರ್ತು. ಅವಾಗ ಸೀದ ಕಾಸರಗೋಡು ಬಸ್ ಬರ್ತದೆ. ಸೀದ ಕುಂಬಳೆಗೆ ಬತ್ತ. ಕುಂಬಳೆಗೆ ಬತ್ತದು ಫ್ರೆಂಡ್ ಬಂಡೆ ಮಿತ್ತೊಂದು ಎಡ್ಡೆ ರೀತಿದ ಅವಿಲು ಮಿಲ್ಕ್ ತಿಕೊಂಡು ಬಂದದ್ದು. ಅವಿಲು ಮಿಲ್ಕ್ ಬಾರಿ ಪೋಯ. ಒಂಜಿ ಬಾರಿ ಪೊರ್ಲದ ಅವಿಲು ಮಿಲ್ಕ್, 70 ರೂಪಾಯಿ ಒಂಜಿ ಗ್ಲಾಸ್. ಬಾರಿ ಪೊರ್ಲಾತಂಡ ಅವಿಲು ಮಿಲ್ಕ್. ಕುಂಬಳೆಗೆ ಬತ್ತಂಡ ಈಗ ಪರ್ಲೆ ಓಲ್ ಪಂಡದು ಏನು ಫೋಟೋ ಪಾಡ್ ಪಣಿಕ್ಲು ಐನ ಪುದಾರ್ಲ ಇಂಕ್ ಮರ್ತುಕೊಂಡು. ಅಂಚನೆ ಇನಿ ತೊಲವಾಗಿ ಇಷ್ಟ ಲೈಕ್ ಮಾಡ್ಲಿ, ಶೇರ್ ಮಾಡ್ಲಿ, ಕಾಮೆಂಟ್ ಮಾಡ್ಲಿ. ಆಡೋಟ ಪೂರೆರ್ಲ ಬಾಯ್ ಬಾಯ್.